ಯೂಟ್ಯೂಬ್ ಪೂರ ಮಧ್ಯ ಗಂಟೆ ಕಾಸು ಮಂತರಿಗೆ. ಕಾಸು ಮನ್ಪು ನಿಂಚೆ ಕಂಪೆನಿ ಇದ್ದಿತ್ತೇನೆ ಕಾಸ್ತ. ಪುತ್ತೂರು ಪೇಂಟೆನಾ? ಏತು ಜನ ನೂಕೊಂದೆ ಬರ್ತೀನಿ, ಈ ಬಾಳೆನೊಂಜಿ ತಟೊಂದೆ ಬೈದಿ. Hi guys, welcome back to my YouTube channel. ಈಗಲೂ ಜಾತ್ರೆ ದಾಡೆ ಪೋಯರ ಪಿದಾರ್ದ ಪುರ ಪಿದಾರ್ದ ಆಚಿ ಒಂಜಿ ತಿಂಗಳು ಬೇಗಾರ ಬೊಕ್ಕ ಪೊಸತ್ ಜನ ಮತ್ತೆ ಈಗ ತೂಪವೇ. ಈಗ ಸೆಲೆಬ್ರಿಟಿ ನಕ್ಲಿಲ್ಲೇರು. ಹಾಯ್. ಹಾಯ್, ಹಲೋ. ನಮಸ್ಕಾರ, ಎಂಚಲ್ಲಾರು? ರಂಜಿತಾ ಗೌಡ. ನೆಂಬೀರ್ ಎಂಬೀರ್ ಮಣಿ ಪೂಜೇರು. ನಮಸ್ತೆ, ಹಾಯ್. ಹಾಯ್, ಮಸ್ತ್ ಕಾಪಾಯರು. ಏರಿ. ಮೇಕಪ್ ಮಂತಂದುಲ್ಲೇರು ಆರ್ ಹ್ಮ್. ಎಂಗ್ಲೇನೆ ನೀರು ಕಾಪ ಒಂದು ರೆಕಾರ್ಡ್ ಅದೇ ಒಂದು. ಓಲು ಇಜ್ಜಿ ಆನುಕೂಲ ಒಂದು ಬೇಲೆ ಮಂತಂತೆ. ಯೂಟ್ಯೂಬ್ ಪೂರ ಮಧ್ಯ ಗಂಟೆ ಕಾಸು ಮಂತರಿಗೆ. ಕಾಸು ಮನ್ಪು ನಿಂಚೆ ಕಂಪೆನಿ ಇದ್ದಿತ್ತೇನೆ ಕಾಸ್ತ. 5,000 ಬೈಟಲ್ಲಿ. ಏರೆಗ್ಲ ಗೊತ್ತಿದೆ ಪನ್ಪುಜೇರಿ ಎತ್ತೇತ್ ಕಾಸು ಮಂತೀರಿ ಓಲ್ದಿ ಓಲ್ದಿ ಬರೀರಿ. ಯಾನ್ ಬರೀ ಯೂಟ್ಯೂಬ್ ಯೂಟ್ಯೂಬರ್ಗೆ. ಜಾಗಿಜ್ಜಿ ದಿಯರೆ. ಗೊತ್ತುಪ್ಪುನು. ಅಂದು. ಅಂಚ ಗೊತ್ತು ನರಿಗೆ 25,000 ಈ ತಿಂಗಳು. ಇಜ್ಜಿ ಇಜ್ಜಿ, 13,000 ನಾನು ರಿವೀಲ್ ಮಂತಂದಿಲ್ಲ ತೆಲಿ. ಸತ್ಯ ಬರ್ತಾನೆ. ಅಜಿತ ಕಾರ್ ದೆಪ್ಪರೆಗೆ ಅಂದ. ಕಾರ್ ದೆಪ್ಪುಜಿ, ಕಾರ್ ಉಂಡತ ರಡ್ಡಿ ಯಾವು. ಕಾರ್ ದೆಪ್ಪರೆ. ನೆಂಬೀರು ಮೂಲ ಬೇರೆ ಕಾರ್ ಉಂಟು ಇಂಗ್ಲಿಷ್ ಸ್ಕೂಲ್. ಕಾರ್ ಕಾರ್. ಇರಲ್ಲ, ಇನ್ವೈಟ್ ಏರ್ ಮಾಡ್ತೀನಿ. ಏಸು ಫ್ಯಾನ್ಸ್ ಮಾಡ. ಅತ್ತೆ, ಇನ್ವೈಟ್ ಏರ್ ಮಾಡ್ತೀನಿ. ಇನ್ವೈಟ್ ಮಾಡ್ತೀರಿ? ಇರ್ಲ ಪಕ್ಕಡೆ. ಇದು ವೈದೆ. ಬಗಾರ್ ಮಂಡೇರ್ ಇನ್ವೈಟ್ ಮಾಡ್ದೆ ಅಂದು. ಆಯ್ತು, ನಾನು ಇರಲ್ಲ ಇದ್ದೀನಿ. ಅಂದ ಎಪಿ ಕುಮಾರಣ್ಣ ಇರೇನು ಇರ್ಲಿಲ್ಲ ಇಜ್ಜರಿಗೆ ಬೈದಿಂದ. ಮರೀದೆ ಬೇರೆ. ಪುತ್ತೂರ್ದ. ದಾದಿ ಕೊರಿಯರ್ ಬರ್ತ್ಡೇದ ಗಿಫ್ಟ್ ಒಂದು ದಾದ ಕೊರಿಯರ್ ಬರ್ತ್ಡೇ ಗಿಫ್ಟ್ ಇರೆಗೆ. ಬರ್ತಡೆ ಬಂದು 10 ಕೇಕ್ ಕೊಡ್ತೀರ ಮಾತ್ರ. 10. ಹಾ. ಹಾ. ಅವು ಕೇಳುಡು. ಆರು. ಎಂಗ್ಲೆ ಟ್ರೀಟ್ ಟ್ರೀಟ್ ಇನಿ. ಆರು ಜ್ಯೂಸ್. ಇನಿ ಮೊಲ್ಲೆ ಇದ್ದೀನಿ ಅಂಚ ಮೊಲ್ಲೆ ಕಡೆ. ಇಜ್ಜಿ ಆ ಮುಡ್ಪುಜಿ ಇರ್ದತ್ ಕೊರಡೆ. ಮೊಲ್ಲೆ ಐಸ್ ಕ್ರೀಮ್ ಉಂಟಾ? ಯಾನಲ ಕಡಿಜಿ. ಉನ್ನೆ ಜ್ಯೂಸ್ ಕೆಂಡ ಚೌಲ್ ನೀರು ಕೊಡ್ತೀವಿ. ಅಂದ. ಆತಡೆ ಮನಸ್ಸು. ಆರ್ ಅವಳೆಲ್ಲೇರು ಆರ್ ಆರ್ನ ಫ್ಯಾನ್ಸ್ ಮತ್ತೆ ಕಿರಣ್ ಮತ್ತೆ ಚಾವಳಿ. ನಮ್ಮ ಏನ್ ತುಂಡ ಬೊಕ ಜಾಸ್ತಿ ಬರ್ತೀರಿ ಫ್ಯಾನ್ಸ್. ಆ ಅಂಚ ಮನಸ್ಸು ಮೈದಾನ. ಮನಸ್ಸು ಮೈದಾನ ನಾಡೊಂದಿಲ್ಲ ನಮ್ಮನ್ನು. ನಾಡೋಡಿ ಅರೌಲೆ ನಿನ್ನ ಪುತ್ತೂರು ಪೇಂಟೆನಾ? ಫಸ್ಟ್ ಟೈಮ್ ಬರ್ಪುಂಡು ಗೊತ್ತು ಜಿಂಕ್ ಬಂದ್ ಕೊರಡಿ. ಅಂದು ಈರ್. ನಾನು ಅವರ ಬಣ್ಣ ಗೊತ್ತಾವಚ್ಚ ಇಂಕ್. ಈರ್ ಬೈದಿನ ಇಚ್ಚಾರ ಪುತ್ತೂರ್ಗು ಹಾ. ಇರಿನ 12 ಗಂಟೆ ನಡಪು ನಂಜು. ಬಸ್ಸಿಟ್ಟು ಪೋತೀನಿ. ಅದೇ. ಏನ ನಡಪೇರಣ್ಣ ಮಸ್ತ್. ಕಂಡ. ನಡಪು. ನಡತ್ತು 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 ತೋರಲ್ಲ ಸಪ್ರ. ಏರ್ ತೋರ ಈರ್. ನಡಕು ನಡಕು ಸಪುರ. ಅಂದ್ ನಡತ ನಡತ ಸಪುರ ಆಪುಂಡು ಇತ್ತೆ ತೋರದಕ್ಲೆ ನುಂತದೆ ನಡಪವೆ. ಏ ಬಚಾರ, ಏ. ಹಾ. ಯೂಟ್ಯೂಬರ್ಸ್ ಬ್ಲಾಗರ್ಸ್ ಇಲ್ಲ ಸಿಂಗರ್ಸ್ ಇಲ್ಲ ಡಿಫ್ರೆನ್ಸ್ ಗೊತ್ತಾ? ಯಾಬಾ. ಲೆಕ್ಕ ಸೆಲ್ಫಿ ತೆಪ್ಪದು. ಈ ತೂಕ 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 ನಮ್ಮ ಕ್ಲಿಯರ್ ಅಂಡಲ್ ತಿಕ್ಕರ ತೂಕ ಏನೋ ಗೊತ್ತು, ನಾನು ಬೇರೆ ಫ್ಯಾನ್ಸ್ ಮತ್ತೆ ತಿಕ್ಕದ ಸೆಲ್ಫಿ ತೆತ್ತೇರಿಗೆ ಎಂಗ್ಲೆಲ್ಲ ಎತ್ತಾರ ಒಂದು. ಸೆಲ್ಫಿ ಹೆಚ್ಚಿನ ಆಸೆ ಮಾರೆ. ದಾದಾಂಡು ಒಂಜಿ ಸೆಲ್ಫಿ ಪಾಡ್ಜೇರಿ ಇನ್ಸ್ಟಾಲ್ ಮಾತ್ರ. ಇಲ್ಲ ಗೊತ್ತೈತಿ. ಅಂದ ಪಾತೇರಿಯಲ್ಲ. ಮೋನಿ ಲೈಟ್. ಅವು ಬರ್ಪೋಡು ವಿಡಿಯೋ ಇರ್ ಮಂಡೆ ವೆಚ್ಚ ಮನ್ಪಡಿ. ಹಾ ದಾದೆ ಅವು ಈರೆ ಉಂಟದಿ ಜ್ಞಾನತ್ತು ಈರು ಬ್ಲಾಗ್ ಪಾಡೋಡು ಐಕ್ ಮನಸ್ ಮಂತ್ ದೇಪಾಲ ಪಾಡೋಡು ವಿಡಿಯೋ ಇಂದು ಉಂತಂಡ ಆಪುಂಡ ದಾದ ಕಂಟು ಇತ್ತೆ ಮೊಬೈಲ್ ಜೊತೆ ವಿಡಿಯೋ ಮನ್ಸ್ಲು ಪ್ಲೀಸ್ ಬರ್ಪುಂಡು ಯಾನಿಲ್ಲ ಆ ಇಂದೇ ಇಂದೇರಿಗೆ ಯಾವ್ಗೆ ಕಾಸು ಮಾಡ್ತೀನ ಐಕ್ ಬರ್ಚಿಕೆ ಬ್ಲಾಗ್. ಒಂದೊಂದೇ ಬರೋದು ಯೂಟ್ಯೂಬ್ ಅವೇ ಯಾವ ಸತ್ಯ. ಬರ್ತಿದ್ಯಾ ಸಾಂಗ್? ಯೂಟ್ಯೂಬ್ ಸ್ಟಾಪ್. ಒಂದು ಸತ್ಯ ಬರ್ಪುಂಡು ಚಿಲ್ಲರೆ. ಹೌದು, ಎಂಕ್ ಆತು ಬರ್ತದೆ. ಈಗ ಬ್ಲಾಗ್ ದಾದಂಡ ಯೂಟ್ಯೂಬ್. ಎನ್ನ 55 55 ಕೆ ಸಬ್ಸ್ಕ್ರೈಬರ್ಸ್ ಇಪ್ಪನಾಗ ಎನ್ನ 80,000 ಇತ್ತು. 59K ಬೇರೆ 42 ಮುಟ್ಟ ಮುಟ್ಟ ವೈದ್ಯರು. ನಮ್ಮ ಅಂಚೆನೆ ರಾವಂದೆ ಹೋಗು. ಲಕ್ಷ ಲಕ್ಷ ಬರೋದು. 3 ಲಕ್ಷ. ಅವು ಬ್ಯಾಂಕ್ ಏನಡ ಅಕೌಂಟ್ ಏಜ್ ಗೊತ್ತ ಮೇರೆಗೆ? Facebook account? ಅಷ್ಟು ಬ್ಯಾಂಕ್ ಅಕೌಂಟ್. ಬೇತೆ ಬೇತೆ. ನಿಜ 200 ಮನೆಗಳಿಗೆಲ್ಲ ದಿಕ್ಕು. ಆವ ರೊಕ್ಕ. 200. ಗಾಡ್. ಹಾ? ಲೈನ್ ಮಸ್ತ್ ಮಲ್ಲ ಉಂಟು. ಹಾ, ನೀರು ಬೈದಿ ನೋಡಿ, ಜಾತ್ರೆಗೆ ಮಾರ್ಕೆಟ್ಗೆ ಬೈದಿ ಅಂತ ಮಕ್ಕಳು ಒಂದುದೇ ಲೈನ್. ದಾದರಸಿ. ಎಕಡ್ದ ಬಿಫೋರ್ ಇನ್ನು ಆಫ್ಟರ್. ಇತ್ತೆ ನೆರ್ಪೇರ. ಇಟ್ಟು ಇನ್ನೊಂದು ರೈಟ್ ಹೋಗ್ಬೋದು ಓಡು. ಎಂಚಾಂಡ್ ಏತು ಜನ ನೂಕೊಂದೆ ಬತ್ತೀನಿ ಈ ಬಾಳೆನೊಂಜಿ ತಟೊಂದೆ ಬೈದಿ. ಬಾಲೆ ಒಗ್ಗೊಂಡೇರೆ ಬರ್ತಾನಾಗ ಕೂಡ. ಬಾಳೆದ ಪೌಡರ್ ಬೋಂಡಿಗೆ. ಟಚ್ ಅಪ್ ಮಾಡಿ, ಟಚ್ ಅಪ್ ಮಾಡಿ. ವಿಡಿಯೋ ಮೀರಾ ಅರ್ನ ಫ್ಯಾನ್, ಅರ್ನ ಫ್ಯಾನ್ ಅತ್ತಿ ರಂಜಿತಾ. ಅಂದ್ ಬಲ್ಲೆ ಅತ್ತುಂಡಲ್ಲ. Thank you. ಇಂಚೆನ video ತೂವೊಂದು ಪ್ಲೇವೆ. ಅದು ಆಕ್ಚುಲಿ ಅದು ಎನ್ನನ್ನು ಗೊತ್ತ ಮಾಡಿ ಓಕೆ ಅಂಬ. ಹಾ, ಈರ್ನ ಮನಸ್ ಮಲ್ಲ ದಯಪಂಡ ಈರ್ನೊಟ್ಟಿಗೆ ಏನಲ್ಲ ಪರಿಚಯ ಮನ್ಪೋರ್. ಅಂತಿದೆ. ಕ್ಲಿಕ್. ವಾಪಸ್ ದೂರ ಹೋಗು. ವಾಪಸ್ ದೂರ ಹೋಗು ಬನ್ನಿ. ದೇವಸ್ಥಾನಕ್ಕೆ ಪೋಪುನು. ಹಾ, ಪೂಪುರ ಪಾರ್ದು ಬತ್ತಾ. ಮಕ್ಳಿಗೆ ಆ ಪೂಪ ಅರ್ಧ ಬಂದಾಗನೇ ಬಚ್ಚಿರ್ಬೇಕು. ನಾನು ದೇವಸ್ಥಾನದಲ್ಲ ಎತ್ತು ಚಿಂತನೆ. ಜನಸಂಖ್ಯೆ ಜಾಸ್ತಿ ಆಗ್ತದೆ. ಏ, ಆ, ನಂದು ಅಡಬ್ಬೆ ಅಡಬ್ಬೆ. ಏನನ್ ಬನ್ನಿಯಾ? ಅಡಬ್ಬೆ ಬಂದಿರೇನು? ಫೇಮಸ್ ಯೂಟ್ಯೂಬರ್ ಮೀರ್, famous reel. Yakshagana, Yakshagana, Yakshagana ಮಾಡ್ತೀರಪ್ಪ. ನಾನು ನಾರ್ಮಲ್ ಸಿಂಗರ್. ನಾನೊಂದು ಸರ್ತಿ ಯಕ್ಷಗಾನ ಇತ್ತು ನಿಂಗೆ ಪಲ್ಲೆವ. ಬರ್ತಾರ ಕೊಂಡಾದ. ಯಾನ್ ಒಂದು ಮೇಕಪ್ ಮಾಡ್ತಾರೆ, ಮೇಕಪ್. ನಾನು ಗೊತ್ತುಂಟಲ್ಲ ಈ ಮೇಕಪ್ ಮಾಡ್ತಾರೆ. ದಂಗ್ಲ ಅನ್ಎಕ್ಸ್ಪೆಕ್ಟೆಡ್. ಅಂದು ನೀರು ಬರ್ತಾರ ನಿಂಗೆ ಗೊತ್ತಿದ್ದಾನೆ ಯಾನ್ ಎನ್ನದಿತ್ತೆ ಪಾನು. ವೆರಿ ಗೊತ್ತಿತ್ತು ಇಲ್ಲದರೆ ಇದಕ್ಕಿಂತ ಗೊತ್ತು. ಅವಳ ಬರ್ಪೆ ಬರ್ಪುಜಿ, ಬರ್ಪೆ ಬರ್ಪುಜಿ, ಐಟ್ಲೆ ಕೂಡ ಡಿಮಾಂಡ್ ಬರ್ರಾಗ. ಅವ ಅನ್ಸನದೆ ಅದೇ ನಮ್ಮ ಪುರ ಯಾಂಕ್ಲ ಅನ್ಸತ್ತು ಇಂಕ್ಲ ತಿಕ್ಕಿನಾನೆ ಮರ್ಯಾದಿದ್ದಂದು ಕೋಪ ಸೀದಾ. ಶಾ ಯಾನ್ ಈತ ಜನಕುಲ ನೋಡ್ ಪೋತಿ ನಾನು. ಬತ್ತ ಜನ ಮತ್ತೆ ಏರ್ನಿಕ್ಕು ತೋಟ ತಿರ್ಕೊಂಡು ಅನ್- ಬೈಪಾಡು. ನನ ಅಲ್ಪ ಜಾತ್ರೆ ಉಂಟು ಪೂರ ಮುಗ್ಗಿನ. ಕಟಿಲ್ಲ. ಅಂದ. ಕಟಿಲ್ಲ ಜಾತ್ರೆ ಶುರು ಆಗ್ತದೆ ಮಾತಿರ್ಲ ಯೂಟ್ಯೂಬರ್ ತುಳಿಯರು ಆಡೆ ಬಲೆ. ಹಾ, ಯಾನ್ ಅಡೆ ಪೋಪುಜತ ಹೆಂಗ್ ದೂರ ಅಪ್ಪ ಅಲ್ಪ ಏರ್ನಲ್ಲ ಇನ್ನ ಇಲ್ಲಿಜ್ಜಿ ಸಂಬಂಧ. ದೂರ ನೀರಿಗೆ. ಹಾ, ಮೂಲ ಬೇರ್ನ ಇಲ್ಲಿತ್ತನ ತೈಕ್ ಬತ್ತಿ. ಹಾ, ಬರ್ಪುಜ ಅದು ದೂರದ್ದು. ಇದು ದೇವರಂತ ಹೇಳಿ ನಮಸ್ಕಾರ. ನಿಗ್ಲೆ ಬಾರಂಡತ ಬೇತೆ ದಿಕ್ಕ ಅಲ್ಪ ಉಂಪಾರು ಸಾರಿ ತಿನ್ಪಾರು. ಅವ್ರ ರಥ. ರಥ ನೀರಿನ ಕೆಬಿತ. ಮೂಲೆ ದಿಕ್ಕ ಚಪ್ಪಲಿ. ಬಚ್ಚಿ ಯಾಂಕಿ ಸೇಬಿ. ಡಸ್ಟ್ಬಿನ್. ಚಪ್ಪಲ್ ಡಸ್ಟ್ಬಿನ್ ಬಾರ್ದಿರಿ ಏರ್ಲ. ಹಾ, ಅಂದ್ ನೀರು ಬಾಡ್ಲೆ ಫಸ್ಟ್ can. Mobile. ಅಂಚಿ ದೇವರ ಪೋದು ಬಚ್ಚಿದು ಪೋನೆ ಸುತ್ತ. ಎನ್ನ ಫ್ಯಾನ್ಸ್ಗೆ thank you ದಾದಿ. ಓ ಅಂಚ ದಾದಿ, ಏನ ಸಬ್ಸ್ಕ್ರೈಬ್ ಬಂದಿದ್ದಾರ? ಅಯ್ಯೋ, ಏನ ನಾಚಿಗೆಟ್ಟವ ನಿನಗೆ. Thank you, ಇಂಚೆನೆ ಸಪೋರ್ಟ್ ಮಂತ ನಿಪ್ಲೆ. ನನರ ಏಪ ಎಲ್ಲ ಮುಟ್ಟಲ್ಲ ತೋಡು ಏಪ. ಹಾ, ಗೊತ್ತುಂಟು ನಿಂಗೆ. ರಾತ್ರಿ ಒಂಜಿ ಜನ ಕುಲ್ಲುದೇ. ಅವಳ ಶುಕ್ರ. ಕಾಲು ಹಸಿ ಚೆಲ್ಲುದೇ. ಶೇ. ಎದಣ್ಣ? ದೇವರಂತಿಯರ ಬತ್ತನಾರ ಅರ್ಧ ವಾಸಿ ನಿದ್ರೆ ಪುರ ಮಲ್ತದು. ಹೌದು, ಹಿಂಗ್ ನಿದ್ರೆ ಜಾಸ್ತಿ ಜನ. ಇದು ನಮ್ಮದು. ಅದು ಸ್ಮೈಲ್ ಕೊಡು. ಖಾರ ಒಂದು. ಅದು ಜಲ್ಸಿಡತ ಇನ್ನು ಲೈಟ್ ಅಂಟ ಈ ಜನ ಜಾಸ್ತಿ ಪಾಡು. ಒಪ್ಪುನ ಬೋಡ. ಅಂತೆ ದಾದ ಬೋಡು. ದೇತಲ್ನಿ ತೂ ತೂಯ್ಬೇಕು ದೇತ ನೋಡು. ಎಂಕ್ ಚಿಕಿಲಿ ದೆತ್ತು ಕೊರ್ಪೆ ಅಂತೀರಿ ಕಂಜು. ಯಾಂಗ್ ದೇತ್ ಕೊರ್ಪೆ ಎಲ್ಲೆ ಎಂಗಿನಿ ಸುಸ್ತಾತನ್ ಸುಸ್ತಾತನ್. ಎಂತ ಕಾಸು ಇಜ್ಜಿ ಎಲ್ಲ. ಎಂದ ಕಾಸುಂಡು ಯಾನ್ ದೆತ್ತು ಕೊರ್ಪೆ? ಯಾನ್ ಕಾಸು ಇಜ್ಜು ಅನ್ಪುಜಿ, ಇತ್ತಂಡು ಉಂಡು ಅನ್ಪೆ, ಇಜ್ಜಿ ನಿಜ್ಜಿ ಅನ್ಪೆ ಮಾತ್ರ. ಫಸ್ಟ್ ಬುಡ್ದು ಬೈದೆಲ್ಲ. ದಾದ ಏತು ಜನ ಉಳ್ಳೇರು ಗೊತ್ತುಂಡ? ರಾತ್ರಿ ಆಗಿಲ್ಲ, ಈತು ಜನ ಉಳ್ಳೇರು. ಹಿಂಗ್ ನಿದ್ರೆ ಆರೊಂದೊಂದು ಆಂಡಲ ಬೋಂಡೇರು. ಗೋಬಿ ಬೋಡ, ಗೋಬಿ ಗೋಡು ಹಿಂಗ್ ಬಡ ಉಂಟು. Bebe. ಎಂಚಂಡಿ? ಬಡ ಉಂಟು.